ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/4/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ, ಸುಖ ಬೊಕ್ಕ ದುಃಖದ ಗೊಬ್ಬುನು ನಿಕುಲೆ ತೆರಿಯೊಂದರು. ಅರ್ಧಕಲ್ಪ ಸುಖ ಬೊಕ್ಕ ಅರ್ಧಕಲ್ಪ ದುಃಖವಾದುಂಡು. ಬಾಬಾ ದುಃಖನು ದೂರ ಮಲ್ತದು ಸುಖ ಕೊರೆ ಬರ್ಪೇರು. ಪ್ರಶ್ನೆ: ಕೆಲವು ಜೋಕುಲು ವಾ ಒಂಜಿ ಪಾತೆರೊಡು ತಮ್ಮ ಮನಸ್ಸುನು ಖುಷಿ ಮಲ್ತೊಂದು ಯಾನೆ ಮಾತೆನ್ಲ ತೆರಿಯೊಂದೆ ಪಂದ್ ಅರ್ಥ ಮಲ್ತೊನುವೆರು. ಉತ್ತರ: ಎಂಕುಲು ಸಂಪೂರ್ಣ ಆದ್ ಬುಡಿಯ, ಸಂಪೂರ್ಣ ತಯಾರಾದ್ ಬುಡಿಯ ಪಂದ್ ಕೆಲವರು ತೆರಿಯುವೆರು. ಇಂಚ ತೆರಿಯೊಂದು ತಮ್ಮ ಮನಸ್ಸುನು ಖುಷಿ ಮಲ್ತೊನುವೆರು. ಇಂದು ಸಹ ಯಾನೆ ಮಾತೆನ್ಲ ತೆರಿಯೊಂದೆ ಪಂದ್ ಆದುಂಡು. ಬಾಬಾ ತೆರಿಪೆರು, ಮಧುರ ಜೋಕ್ಲೆ ನಲ್ಲ ಮಸ್ತ್ ಪುರುಷಾರ್ಥ ಮಲ್ಪೊಡಾಪುಂಡು. ನಿಕುಲು ಪಾವನಾದ ಬುಡಿಯರಡ ಪಾವನ ಪ್ರಪಂಚ ಬೋಡು. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಒರಿಯೆ ಒರಿಯೆ ಪೋಯರೆ ಸಾಧ್ಯ ಇಜ್ಜಿ. ಗೀತೆ ಈರೆ ಅಪ್ಪ ಅಮ್ಮಲ ಆದುಲ್ಲರು. ಓಂ ಶಾಂತಿ. ಜೋಕ್ಲೆಗ್ ಮುಲ್ಪ ತಮ್ಮ ಪರಿಚಯ ತಿಕ್ಕುಂಡು. ಬಾಬಲ ಸಹ ಇಂಚ ಪನ್ಪೆರು. ಎಂಕುಲು ಮಾತೆರ್ಲ ಆತ್ಮ ಆದುಲ್ಲ, ಮಾತೆರ್ಲ ಮನುಷ್ಯರೇ ಆದುಲ್ಲೆರು. ಮಲ್ಲಕುಲುಪ್ಪಡು ಅತ್ತಂಡ ಇಲ್ಯಕುಲುಪ್ಪಡು, ರಾಷ್ಟ್ರಪತಿ ರಾಜರಾಣಿ ಮಾತೆರ್ಲ ಮನುಷ್ಯರೇ ಆದುಲ್ಲೆರು. ಇತ್ತೆ ಬಾಬಾ ತೆರಿಪೆರು ಮಾತೆರ್ಲ ಆತ್ಮ ಆದುಲ್ಲರು. ಕುಡ ಯಾನು ಮಾತ ಆತ್ಮದ ಪಿತ ಆದುಲ್ಲೆ. ಆಯ್ನಿರ್ದವರೆ ಏನನ್ನು ಪರಮಪಿತ ಪರಮಾತ್ಮ ಪಂಡ ಸುಪ್ರೀಂ ಪಂದ್ ಪನ್ಪೆರು. ಜೋಕ್ಲೆ ತೆರಿದುಂಡು ಆರು ಎಂಕುಲು ಮಾತ ಆತ್ಮದ ಅಪ್ಪ ಆದುಲ್ಲೆರು. ಎಂಕುಲು ಮಾತೆರ್ಲ ಸಹೋದರ ಆದುಲ್ಲ. ಕೂಡ ಬ್ರಹ್ಮನ ಮೂಲಕ ಸಹೋದರ ಸಹೋದರಿಯರು ಶ್ರೇಷ್ಠ ಬೊಕ್ಕ ನೀಚ ಕುಲತಕುಲಾದುಲ್ಲೆರು. ಮಾತೆರ್ಲ ಆತ್ಮಲು ಪಂದ ನಿಕುಲು ತೆರಿಯೊಂದರು. ಮನುಷ್ಯರು ಎಂಚಿನಲ್ಲ ತೆರಿಯುನುಜೆರು. ನಿಕ್ಲೆ ಬಾಬನೆ ತೆರಿಪೇರು. ಬಾಬನಂತೂ ಏರ್ಲ ತೆರಿಯುಂಜೆರು. ಹೇ ಭಗವಂತ, ಹೇ ಮಾತಾ ಪಿತಾ ಪಂದ ಮನುಷ್ಯರು ಪನ್ಪೆರು. ಅಂಡ ಸರ್ವಶ್ರೇಷ್ಠ ಅಂತೂ ಒರಿ ಒರಿ ಅಂಡಲೊಪ್ಪೊಡತೆ. ಆರು ಮಾತೆರೆಗ್ಲ ಸುಖ ಕೊರ್ಪುನಂಚಿನ ಮಾತ ಅಪ್ಪ ಆದುಲ್ಲೆರು, ಮಾತೆರ್ನಲ ಅಪ್ಪ ಆದುಲ್ಲೆರು. ಸುಖ ಬೊಕ್ಕ ದುಃಖದ ಗೊಬ್ಬುನು ಸಹ ನಿಕುಲು ತೆರಿಯುವಂದರು. ಮನುಷ್ಯರು ತೆರಿಯುನೇರು. ಇತ್ತೆತ್ತೆ ಸುಖ ಉಂಡು, ಇತ್ತೆತ್ತೆ ದುಃಖ ಉಂಡು. ಅಂಡ ಅರ್ಧಕಲ್ಪ ಸುಖ ಅರ್ಧಕಲ್ಪ ದುಃಖ ಪನ್ಪುನೇನು ಆಕುಲು ತೆರಿಯುಂಜೆರು. ಸತೋ ಪ್ರಧಾನ ಸತೋ ರಜೋ ತಮ ಆಪುನತೆ. ಶಾಂತಿ ಧಾಮುಡು ಎಂಕುಲು ಮಾತ ಆತ್ಮರುಪ್ಪುನಗ ಅಲ್ಪ ಮಾತೆರ್ಲ ಸತ್ಯ ಬಂಗಾರ ಆದುಪ್ಪುವ. ಐಟ್ ಎಂಚಿನಲ ಬೆರಕೆ ಉಪ್ಪುಜಿ. ಭಲೆ ತಮ್ಮ ತಮ್ಮ ಪಾತ್ರ ಸಂಸ್ಕಾರಡು ಜಿಂಜುದುಪ್ಪುಂಡು. ಆತ್ಮ ಮಾತೆರ್ಲ ಪಾತ್ರನು ಪವಿತ್ರ ಆದುಪ್ಪುವ. ಅಪವಿತ್ರ ಆತ್ಮ ಒಪ್ಪೆರೆ ಸಾಧ್ಯ ಇಜ್ಜಿ. ಕುಡ ಈ ಸಮಯಡು ಏರು ಪವಿತ್ರ ಆತ್ಮಲು ಮುಲ್ಪ ಒಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಬ್ರಾಹ್ಮಣ ಕುಲಭೂಷಣರು ಪವಿತ್ರ ಆದು ಉಲ್ಲರು. ನಿಕುಲು ಇತ್ತೆ ನಿಕ್ಲೆನು ದೇವತೆಲು ಪಂದ್ ಪಣ್ಣು ಪಣ್ಣು ಲೆಕ್ಕಜ್ಜಿ. ದೇವತೆಲು ಸಂಪೂರ್ಣ ನಿರ್ವಿಕಾರಿ ಆದುಪ್ಪೆರು. ನಿಕ್ಲೆಗ್ ಸಂಪೂರ್ಣ ನಿರ್ವಿಕಾರಿಯಲು ಪಂದ್ ಪನ್ಪುಜೆರು. ಭಲೆ ಶಂಕರಾಚಾರ್ಯರಾವಡ್ ಅತ್ತಂಡ ಬೊಕ್ಕ ಒವ್ವೆ ಆವಡ್, ದೇವತೆಲ್ನ ವಿನಃ ಬೇತೇರೆಗ್ಲ ಪಂಡ ಸಾಧ್ಯ ಇಜ್ಜಿ. ಈ ಪಾತೆರನು ಜ್ಞಾನಸಾಗರನ ಬಾಯಿರ್ದೆ ನಿಕುಲು ಕೇನೊಂದುಲ್ಲರು. ಜ್ಞಾನಸಾಗರ ಒರಿಯೆ ಒಂಜೇ ಸಾರಿ ಬರ್ಪೆರು ಪನ್ಪೆರ್ಲ ಸಹ ನಿಕುಲು ತೆರಿಯೊಂದರು. ಮನುಷ್ಯರಂತೂ ಪುನರ್ಜನ್ಮವನ್ನು ಪಡೆಯೊಂದು ಪರ್ಪೆರು. ಎರಾಂಡಲ ಜ್ಞಾನವನ್ನು ಕೇಂದು ಪೋತೆರು, ಸಂಸ್ಕಾರನು ದೆತೊಂದು ಪೋತೆರೋ ಅಕುಲು ಕುಡ ಬರ್ಪೆರು. ಬತ್ತದು ಜ್ಞಾನನು ಕೇನುವೆರು. ತೆರಿಯೊಲ್ಲೆ ಆಜಿ ಎನ್ಮ ವರ್ಷ ದಕುಲಿಪ್ಪರು. ಕೆಲವು ಕೆಲವರಡ ಎಡ್ಡೆ ತಿಳುವಳಿಕೆಲ ಬತ್ತು ಬುಡ್ಪುಂಡು. ಅವ್ವೇ ಆತ್ಮಹತ್ಯೆ. ಜ್ಞಾನನು ಕೇನ್ನಗ ಐಕ್ ಮಸ್ತ್ ಇಷ್ಟ ಆದುಪ್ಪುಂಡು. ಎಂಕಲೆಗ್ ಕುಡ ಬಾಬನ ಅವೇ ಜ್ಞಾನ ತಿಕ್ಕುಂಡು ಪಂದ್ ಆತ್ಮ ತೆರಿಯುಂಡು. ಆಂತರಿಕವಾದ ಮಸ್ತ್ ಖುಷಿ ಇಪ್ಪುಂಡು. ಬೇತೆಕ್ಲೆಗ್ಲ ಕಲ್ಪದು ಕಲ್ಪರೆ ಶುರು ಮಲ್ಪೆರು. ಸ್ಫೂರ್ತಿವಂತಾದ ಬುಡ್ಪೆರು. ಎಂಚ ಯೋಧೆರು ಆ ಸಂಸ್ಕಾರವನ್ನು ದೆತ್ತೊಂದು ಪೋಪುನೆರ್ದವರ ಬಾಲ್ಯಡು ಅವು ಕೆಲಸಡು ಖುಷಿ ಇರ್ದು ಶುರು ಮಲ್ಪೆರು. ಇತ್ತೆ ನಿಕುಲು ಅಂತ ಪುರುಷಾರ್ಥ ಮಲ್ತದ ಪೊಸ ಪ್ರಪಂಚದ ಮಾಲೀಕಾದ್ ಪೊಡಾಪುಂಡು. ನಿಕುಲು ಮಾತೆರೆಗ್ಲ ತೆರಿಪಾಯರೆ ಸಾಧ್ಯ ಅತ್ತಂಡ ಪೊಸ ಪ್ರಪಂಚದ ಮಾಲೀಕಾಯರ ಸಾಧ್ಯ ಇಜ್ಜೆ ಶಾಂತಿಧಾಮದ ಮಾಲೀಕಾಯರೆ ಸಾಧ್ಯ. ಶಾಂತಿಧಾಮ ನಿಕಲ್ನ ಇಲ್ಲಾದುಂಡು. ಅಲ್ಪೊರ್ದು ನಿಕುಲು ಆತ್ಮಲು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪರು. ಇಂದೆಲ್ಲ ಸಹ ಏರ್ಲ ತೆರಿಯುವಂತ ಜೇರು ಇದೆ ಪಂಡ ಆತ್ಮದ ಬಗ್ಗೆ ಎಲ್ಲ ತೆರಿದಿಜೇರು. ಎಂಕುಲು ನಿರಾಕಾರಿ ಪ್ರಪಂಚದ ಮುಲ್ಪ ಬೈದ ಎಂಕುಲು ಬಿಂದು ಆದುಲ್ಲ ಪಂದು ಸುರುಕು ನಿಕ್ಲೆಗ್ಲ ತೆರಿದಿಜ್ಜಾಂಡು. ಪ್ರಕೃತಿದ ನಡುಟು ಮೆನ್ಕುನ ನಕ್ಷತ್ರ ಪಂದು ಭಲೆ ಸನ್ಯಾಸಿಲು ಪನ್ಪೆರು. ಅಂಡ ಬುದ್ಧಿಡು ಮಲ್ಲ ರೂಪೊಡು ಬತ್ತು ಬುಡ್ಪುಂಡು. ಸಾಲಿಗ್ರಾಮ ಪಂದು ಪನ್ಪುನೆರ್ದವರ ಅಕುಲು ಮಲ್ಲ ರೂಪ ಪಂದು ಪನ್ ತೆರಿವೆರು. ಆತ್ಮ ಸಾಲಿಗ್ರಾಮ ಆದುಂಡು. ಯಜ್ಞನು ರಚನೆ ಮಲ್ಪುನಗಲ ಸಹ ಐತ್ಲಾಸ್ ಮಲ್ಲ ಮಲ್ಲ ಸಾಲಿಗ್ರಾಮನು ಮಲ್ಪವೆರು. ಪೂಜೆದ ಸಮಯಡು ಮಲ್ಲ ರೂಪನೆ ನೆನಪು ಬತ್ತು ಬುಡ್ಪುಂಡು. ಬಾಬಾ ತೆರಿಪವೆರು ಇಂದು ಮಾತ ಜ್ಞಾನವಾದುಂಡು. ಯಾನೆ ಜ್ಞಾನವನ್ನು ತೆರಿಪವೆ. ಪ್ರಪಂಚಡ್ ಬೇತೆ ಏರ್ಲ ಜ್ಞಾನವನ್ನು ತೆರಿಪೆರೆ ಸಾಧ್ಯ ಇಜ್ಜಿ. ಆತ್ಮ ಬಿಂದು ಪರಮಾತ್ಮಲ ಬಿಂದು ಪನ್ಪುನ ಪಾತೆರನು ಏರ್ಲ ತೆರಿಯುಂಜೆರು ಅತ್ತಂಡ ತೆರಿಪದು ಕೊರ್ಪುಜೆರು. ಅಕುಲು ಅಖಂಡ ಜ್ಯೋತಿ ಸ್ವರೂಪ ಬ್ರಹ್ಮತತ್ವ ಪಂದ್ ಪಣದು ಬುಡ್ಪೆರು. ಬ್ರಹ್ಮತತ್ವನೆ ಭಗವಂತೆ ಪಂದ್ ತೆರಿವೆರು. ಬೊಕ್ಕ ಅಕ್ಲೆನೆ ಭಗವಂತೆ ಪಂದ್ ಪನ್ನುವೆರು. ಎಂಕುಲು ಪಾತ್ರನ ಅಭಿನಯ ಮಲ್ಪೆರೆ ಇಲ್ಲಿ ಆತ್ಮದ ರೂಪವನ್ನು ಧಾರಣೆ ಮಲ್ಪುವ. ಐದು ಬೊಕ್ಕ ಮಲ್ಲ ಜ್ಯೋತಿಡು ಪೋದು ಲೀನಾದ್ ಬುಡ್ಪ ಪಂದ್ ಪನ್ಪೆರು. ಲೀನಾದ್ ಬುಡ್ದು ಬೊಕ್ಕ ಕುಡ ಪಾತ್ರಲ ಸಹ ಲೀನಾದ್ ಬುಡುಡು. ಇಂದು ಏತ್ ತಪ್ಪಾದ್ ಬುಡ್ಪುಂಡು. ಇತ್ತೆ ಬಾಬಾ ಬತ್ತದು ಸೆಕೆಂಡ್ ಜೀವನ್ ಮುಕ್ತಿನ ಕೊರ್ಪೆರು. ಕುಡ ಅರ್ಧ ಕಲ್ಪೊರ್ದು ಬೊಕ್ಕ ಏನಿ ಜತ್ತೊಂದು ಜೀವನ ಬಂಧನೊಡು ಬರ್ಪೆರು. ಕುಡ ಬಾಬಾ ಬತ್ತದು ಜೀವನ್ ಮುಕ್ತ ಆದ್ ಮಲ್ಪೆರು. ಆಯ್ನಿರ್ದವರ ಆರೆಗ್ ಸರ್ವೇರ್ನ ಸದ್ಗತಿದಾತ ಪಂದ್ ಪನೊಡಾಪುಂಡು. ಐರ್ದವರನೆ ಏರ್ ಪತಿತ ಪಾವನ ಬಾಬಾ ಅದುಲ್ಲೇರೋ ಅರೆನೆ ನೆನಪು ಮಲ್ಪೊಡಾಪುಂಡು. ಆರ್ನ ನೆನಪುರ್ದೆ ನಿಕುಲು ಪಾವನಾದುಪ್ಪರ್. ಇಜ್ಜಂದಿತ್ತೆಂಡ ಪಾವನ ಎರೆ ಸಾಧ್ಯ ಇಜ್ಜಿ. ಶ್ರೇಷ್ಠಾತಿ ಶ್ರೇಷ್ಠ ಒರಿಯೇ ಬಾಬಾ ಅದುಲ್ಲೇರು. ಎಂಕುಲು ಸಂಪೂರ್ಣಾದ ಬುಡಿಯ ಸಂಪೂರ್ಣ ತಯಾರಾದ ಬುಡಿಯ ಪಂದ್ ಕೆಲವರು ತೆರಿವೆರು. ಇಂಚ ತೆರಿಯೊಂದು ತಮ್ಮ ಮನಸ್ಸುನು ಖುಷಿ ಮಲ್ತೊಂದುಪ್ಪೆರು. ಇಂದು ಸಹ ಯಾನೆ ಮಾತೆನ್ಲ ತೆರಿದೆ ಪಂದ್ ತೆರಿಯುನಾದುಂಡು. ಬಾಬಾ ತೆರಿಪೇರು ಮಧುರ ಜೋಕ್ಲೆ ಇತ್ತೆ ಮಸ್ತ್ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪಾವನಾದ ಬುಡಿಯೆರ್ಡ ಕುಡ ಪಾವನ ಪ್ರಪಂಚಲ ಬೋಡು. ಒರಿಯೇ ಪೋಪುಲೆಕೆಜ್ಜಿ ಎಂಕುಲು ಬೇಗನೆ ಕರ್ಮಾತೀತ ಆವೊಡು ಪಂದ್ ಏರೇತ್ ಪ್ರಯತ್ನ ಮಲ್ಪಡಾಂಡ ಆಪುಜೆರು. ರಾಜಧಾನಿ ಸ್ಥಾಪನೆ ಆಯರುಂಡು. ಭಲೆ ವಾ ವಿದ್ಯಾರ್ಥಿ ಆಂಡಲ ಮಸ್ತ್ ಬುದ್ಧಿವಂತ ಆದ್ ಬುಡುಪೆರು. ಆಂಡ ಪರೀಕ್ಷೆ ಅಂತೂ ತನ್ನ ಸಮಯಡೇ ಉಪ್ಪುಂಡತ್ತೆ. ಪರೀಕ್ಷೆ ಸಮಯಗು ದುಂಬೆ ಆಯೆರೆ ಸಾಧ್ಯ ಇಜ್ಜಿ. ಮುಲ್ಪಲ ಅಂಚೆನೆ ಸಮಯ ಬನ್ನಗ ನಿಕಲ್ನ ವಿದ್ಯಾಭ್ಯಾಸದ ಫಲಿತಾಂಶ ತೆರಿಯುಂಡು. ಏತೆ ಎಡ್ಡೆ ವಿದ್ಯಾರ್ಥಿಯಾದ್ ಪುರುಷಾರ್ಥಿಯಾದುಪ್ಪಡ್ ಯಾನ್ ಸಂಪೂರ್ಣ ತಯಾರಾದುಲ್ಲೆ ಪಂದ್ ಪನ್ಪುಲೆಕೆಜ್ಜಿ. ಒವ್ವೆ ಆತ್ಮ 14 ಕಾಲ ಸಂಪೂರ್ಣ ಆಯೆರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಯಾನ್ ಸಂಪೂರ್ಣ ಆದ್ ಬುಡಿಯೆ ಪಂದ್ ಕೇವಲ ತಮ್ಮ ಮನಸ್ಸುನು ಖುಷಿ ಮಲ್ತೊಂದ್ರ ಬಲ್ಲಿ. ಸಂಪೂರ್ಣ ಆಪುನವು ಅಂತ್ಯೊಡು. ಐನರ್ದವರನೆ ಯಾನೆ ಮಾತೆಲ್ನ ತೆರಿಯೊಂದೆ ಪಂದ್ ತೆರಿಯೊಂದ್ರ ಬಲ್ಲಿ. ಇತ್ತೆ ರಾಜಧಾನಿ ಸ್ಥಾಪನೆ ಆವೊಡಾಪುಂಡು. ಹಾ ಈತ್ ತೆರಿಯೊಡು ನನ ಒಂತೆನೆ ಸಮಯ ಉಂಡು. ಅಣ್ವಸ್ತ್ರನು ತಯಾರು ಆವೊಂದುಂಡು. ತಯಾರು ಮಲ್ತೊಂದುಲ್ಲೆರ್. ಇಂದೆನ್ ತಯಾರು ಮಲ್ಪುನೆಟ್ಲ ಸಮಯ ಪತ್ತುಂಡು. ಐರ್ದ್ ಬೊಕ್ಕ ಅಭ್ಯಾಸ ಆಯಿ ಬೊಕ್ಕ ಮಸ್ತ್ ಬೇಗ ಬೇಗನೆ ತಯಾರು ಮಲ್ಪೆರು. ಇಂದು ಮಾತಲ ನಾಟಕಡ್ ನಿಗದಿಯಾದುಂಡು. ವಿನಾಶಗಾದ ಅಣುಬಾಂಬುಲೆನ್ ತಯಾರು ಮಲ್ಪೆರು. ಗೀತೆಡ್ಲ ಈ ಅಣ್ವಸ್ತ್ರದ ಶಬ್ದ ಉಂಡು. ಶಾಸ್ತ್ರಡ್ ಈ ರೀತಿಯಾದ್ ಬರೆತೆರ್. ಬಂಜಿರ್ದ್ ಲೋಹ ಬತ್ತುಂಡು. ಐರ್ದ್ ಬೊಕ್ಕ ಈ ರೀತಿ ಆಂಡ್ ಪಂದ್ ಪಂತೆರ್. ಇಂದು ಮಾತಲ ಸುಳ್ಳು ಪಾತೆರಾದುಂಡತೆ. ಬಾಬಾ ಬತ್ತುದು ತೆರಿಪೆರ್. ಇಂದೆಕ್ಲೆಗ್ ಅಣ್ವಸ್ತ್ರೊಲು ಪಂದ್ ಲೆಪ್ಪೊಡಾಪುಂಡು. ಇತ್ತೆ ವಿನಾಶಗು ಸುರುಕೆ ಎಂಕುಲು ತಪೋ ಪ್ರಧಾನೆರ್ದ್ ಸತೋ ಪ್ರಧಾನ ಆವೊಡಾಪುಂಡು. ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲಾದುಲ್ಲ. ಸತ್ಯ ಚಿನ್ನ ಆದುಲ್ಲ. ಭಾರತೊಗು ಸತ್ಯ ಖಂಡ ಪಂದ್ ಪನ್ಪೆರ್. ಇತ್ತೆಂತು ಸುಳ್ಳು ಖಂಡವಾದ್ ಬುಡ್ತುಂಡು. ಎಂಚ ಬಂಗಾರ್ಡ್ಲ ಅಪ್ಪಟ ಬೊಕ್ಕ ಕಲಬೆರಕೆ ಉಪ್ಪುಂಡತೆ. ಬಾಬಾನ ಮಹಿಮೆದಾದ ಪನ್ಪುನೇನ್ ನಿಕುಲು ಜೋಕುಲು ತೆರಿಯೊಂದರು. ಬಾಬಾ ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೆರ್. ಸತ್ಯ ಚೈತನ್ಯ ಆದುಲ್ಲೆರ್. ಸುರುಕಂತು ಕೇವಲ ಗಾಯನ ಮಲ್ತೊಂದಿತ್ತಾರೆ. ಇತ್ತೆ ನಿಕುಲು ತೆರಿಯೊಂದರು ಬಾಬಾ ಮಾತ ಗುಣಕ್ಲೆನ್ ಎಂಕ್ಲೆಡ ಜಿಂಜಾವೊಂದುಲ್ಲೆರ್. ಬಾಬಾ ತೆರಿಪೆರ್ ಸುರು ಸುರುಕು ನೆನಪುದ ಯಾತ್ರೆ ಮಲ್ತುದು ಎನ್ನನ್ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ವಿಕರ್ಮಲು ವಿನಾಶ ಆಪುಂಡು. ಎನ್ನ ಪುದರೇ ಆದುಂಡು ಪತಿತ ಪಾವನ. ಹೇ ಪತಿತ ಪಾವನ ಬಲೆ ಪಂದ್ ಪನ್ಪೆರು. ಆಂಡ ಆರು ಬತ್ತುದು ಎಂಚಿನ ಮಲ್ಪೆರು ಪನ್ಪುನೆನ್ ತೆರಿಯೊಂದಿಜೆರು. ಕೇವಲ ಒರಿ ಸೀತೆ ಒಪ್ಪುಜೆರು. ನಿಕುಲು ಮಾತೆರ್ಲ ಸೀತೆಯರಾದುಲ್ಲರು. ಬಾಬಾ ನಿಕುಲು ಜೋಕ್ಲೆನ್ ಬೇಹದ್ಡ್ ಲೆತೊಂದು ಪೋಯೆರೆ ಬಯ ಬೇಹದ್ದ ಪಾತೆರೊನು ತೆರಿಪೆರು. ನಿಕುಲು ಬೇಹದ್ದ ಬುದ್ಧಿರ್ದ್ ತೆರಿಯೊಂದರು. ಸ್ತ್ರೀ ಅಂಚನೆ ಪುರುಷರು ಮಾತೆರ್ಲ ಸೀತೆಯರಾದುಲ್ಲರತೆ. ಮಾತೆರ್ಲ ರಾವಣನ ಬಂಧನೊಡುಲ್ಲ. ಬಾಬಾ ಬತ್ತುದು ಮಾತೆರ್ಲ ರಾವಣನ ಬಂಧನೊರ್ದು ಬುಡ್ಪಾವೆರು. ರಾವಣನ ಪಂಡ ಒವ್ವೆ ಮನುಷ್ಯತ್ ಪ್ರತಿಯೊರಿಯಡ್ಲ ಪಂಚ ವಿಕಾರಲುಂಡು. ಐನೆರ್ದವರ ರಾವಣ ರಾಜ್ಯ ಪಂದ್ ಲೆಪ್ಪೊಡಾಪುಂಡು. ಪುದರೇ ಆದುಂಡು ನಿರ್ವಿಕಾರಿ ಪ್ರಪಂಚ. ಇಂದು ವಿಕಾರಿ ಪ್ರಪಂಚವಾದುಂಡು. ರಡ್ಡುಲ ಬೇತೆ ಬೇತೆ ಪುದರುಲುಂಡು. ಇಂದು ವೇಶ್ಯಾಲಯ ಬೊಕ್ಕ ಅವು ಶಿವಾಲಯವಾದುಂಡು. ಈ ಲಕ್ಷ್ಮೀನಾರಾಯಣ ನಿರ್ವಿಕಾರಿ ಪ್ರಪಂಚದ ಮಾಲೀಕ ಆದುಲ್ಲೆರ್. ಬೆರ್ನ ಎದುರುಡು ವಿಕಾರಿ ಮನುಷ್ಯರು ಪೋದು ತರೆಬಗ್ಗವೆರು. ವಿಕಾರಿ ರಾಜರು ಈ ನಿರ್ವಿಕಾರಿ ರಾಜರ್ನ ಎದುರುಡು ತರೆಬಗ್ಗವೆರು. ಇಂದೆನ್ಲ ಸಹ ನಿಕುಲು ತೆರಿಯೊಂದರು. ಮನುಷ್ಯರಿಗೆ ಕಲ್ಪದ ಆಯಸೆ ತೆರಿದಿಜಿ. ಐದವರ ರಾವಣ ರಾಜ್ಯ ಏಪ ಸುರು ಆಪುಂಡು ಪಂದ್ ತೆರಿಯೊಂಡ್ರೆ ಎಂಚ ಸಾಧ್ಯ. ರಡ್ಡುಲ ಅರ್ಧ ಅರ್ಧ ಉಪ್ಪುಂಡತೆ. ರಾಮರಾಜ್ಯ ರಾವಣ ರಾಜ್ಯ ಏಪೊರ್ದಿಂಚಿ ಸುರು ಆಪುಂಡು ಪನ್ಪುನೆನ್ಲ ಸಹ ತಬ್ಬಿಬ್ಬು ಮಲ್ತ್ ಬುಡ್ತೆರ್. ಬಾಬಾ ತೆರಿಪವೆರು ಈ 5000 ವರ್ಷದ ಚಕ್ರ ತಿರ್ಗೊಂದುಪ್ಪುಂಡು. ಇತ್ತೆ ನಿಕ್ಲೆ ತೆರಿದುಂಡು ಎಂಕುಲು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಕುಡ ಇಲ್ಲಗ್ ಪೋಪ. ಸತ್ಯಯುಗ ತ್ರೇತಯುಗೊಟ್ಲ ಪುನರ್ಜನ್ಮನು ದೆತೊಂದ ಅವು ರಾಮರಾಜ್ಯವಾದುಂಡು. ಐರ್ದೊಕ ರಾವಣ ರಾಜ್ಯಡ್ ಬರೊಡಾಪುಂಡು. ಇಂದು ಸೋಲು ಗೆಲುವುದ ಗೊಬ್ಬು ಆದುಂಡು. ನಿಕುಲು ಜಯ ಪಡೆಪರು. ಐನೆರ್ದವರ ಸ್ವರ್ಗದ ಮಾಲೀಕಾದುಪ್ಪರು. ಸೋಲುನು ಅನುಭವಿಸರು ಪಂದಿತ್ತುಂಡ ನರಕದ ಮಾಲೀಕಾದುಪ್ಪರು. ಸ್ವರ್ಗನೆ ಬೇತೆಯಾದುಂಡು. ಏರಾಂಡಲ ಶರೀರ ಬುಡಿಯೆರ್ಡ ಸ್ವರ್ಗಸ್ಥರಾಯೆರ್ ಪಂದ್ ಪನ್ಪೆರು. ನಿಕುಲು ಇಂಚ ಪನ್ಪುಜರು. ದಯಪಂಡ ಏಪ ಸ್ವರ್ಗ ಬರಪುಂಡು ಪಂದ್ ನಿಕುಲೆ ತೆರಿದುಂಡು. ಜ್ಯೋತಿ ಜ್ಯೋತಿಡ್ ಸಮಾವೇಶ ಆಂಡ್ ಅತ್ತುಂಡ ನಿರ್ವಾಣ ಆಯೆರ್ ಪಂದ್ ಅಕುಲು ಪನ್ಪೆರು. ಆಂಡ ಜ್ಯೋತಿ ಜ್ಯೋತಿಡ್ ಸಮಾವೇಶ ಆಯೆರೆ ಸಾಧ್ಯ ಇಜ್ಜಿ ಪಂದ್ ನಿಕುಲು ಪನ್ಪರು. ಸರ್ವೇರ್ನ ಸದ್ಗತಿದಾತ ಒರಿಯೇ ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಸತ್ಯಯುಗಕ್ಕು ಸ್ವರ್ಗ ಪಂದ್ ಲೆಪ್ಪೊಡಾಪುಂಡು. ಇತ್ತೆ ನರಕವಾದುಂಡು. ಇಂದು ಭಾರತದನೆ ಪಾತೆರಾದುಂಡು. ಒರಿಲಕ ಮಿತ್ತ್ ದಾಲ ಇಜ್ಜಿ. ದಿಲ್ವಾಡ ಮಂದಿರಡು ಮೇಲ್ ಮಿತ್ತುಡು ಸ್ವರ್ಗನ್ ತೊಜಿಪದೆರ್. ಐರ್ದ್ ಅವಶ್ಯವಾದ ಮಿತ್ತ್ ಸ್ವರ್ಗ ಉಂಡು ಪಂದ್ ಮನುಷ್ಯರು ತೆರಿವೆರು. ಅರೆ ಮಿತ್ತ್ ಮನುಷ್ಯರು ಎಂಚ ಉಪ್ಪುವೆರು ಅಮಾಯಕರಾಯರತ್ತೆ. ನಿಕುಲು ಇತ್ತೆ ಸ್ಪಷ್ಟ ಮಲ್ತ್ ತೆರಿಪವರು. ಬೊಕ್ಕ ನಿಕುಲು ತೆರಿಯೊಂದರು ಮುಲ್ಪನೆ ಸ್ವರ್ಗವಾಸಿಯಾದುಲ್ಲ. ಕುಡ ಮುಲ್ಪನೆ ನರಕವಾಸಿಯಾದುಪ್ಪ. ಇತ್ತೆ ಕುಡ ಸ್ವರ್ಗವಾಸಿ ಆವೊಡಾಪುಂಡು. ಈ ಜ್ಞಾನ ಉಪ್ಪುನನೆ ನರರ್ದ್ ನಾರಾಯಣ ಆಯೆರೆ. ಕಥೆಲ ಸಹ ಸತ್ಯನಾರಾಯಣ ಆಯೆರೆನೇ ತೆರಿಪಾವೆರ್. ರಾಮ ಸೀತೆಯೆರ್ನ ಕಥೆ ಪನ್ಪುಜೆರ್. ಇಂದು ನರರ್ದ್ ನಾರಾಯಣ ಆಪುನ ಕಥೆಯಾದುಂಡು. ಲಕ್ಷ್ಮೀ ನಾರಾಯಣೆರ್ನವು ಶ್ರೇಷ್ಠಾತಿಶ್ರೇಷ್ಠ ಪದವಿಯಾದುಂಡು. ತ್ರೇತಾಯುಗಟ್ಟಾಂಡಲ ರಡ್ಡ್ ಕಲೆಕುಲು ಕಡಿಮೆಯಾದ್ ಬುಡ್ಪುಂಡು. ಶ್ರೇಷ್ಠ ಪದವಿನ್ ಪಡೆಪುನ ಪುರುಷಾರ್ಥನೇ ಮಲ್ಪೊಡಾಪುಂಡು. ಒಂಜಿ ವೇಳೆ ಮಲ್ತಿಜಿ ಪಂದ್ ಇತ್ತ್ಂಡ ಪೋದು ತ್ರೇತಾಯುಗಿಯಾದುಪ್ಪುವೆರ್. ಭಾರತವಾಸಿಲು ಪತಿತ ಆಪುನೆರ್ದಾವರ ತಮ್ಮ ಧರ್ಮನೇ ಮರೆತ್ ಪೋತೆರ್. ಕ್ರಿಶ್ಚಿಯನ್ನೆರ್ ಸಹ ಸತೋರ್ದು ತಮೋ ಪ್ರಧಾನ ಆದುಲ್ಲೆರ್. ಆಂಡಲ ಸಹ ಕ್ರಿಶ್ಚಿಯನ್ ಸಂಪ್ರದಾಯದಕುಲಾದುಲ್ಲೆರ್. ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಅಕ್ಲೆನ್ ಹಿಂದುಲು ಪಂದ್ ಪನೊನುವೆರ್. ಎಂಕುಲು ಮೂಲತಃ ದೇವಿ ದೇವತಾ ಧರ್ಮದಕುಲಾದುಲ್ಲ ಪನ್ಪುನೆನ್ ನಿಕುಲು ತೆರಿಯೊಂಜರ್. ಆಶ್ಚರ್ಯದ ಪಾತೆರತ್ತೆ. ಹಿಂದೂ ಧರ್ಮೊನು ಏರ್ಲಾ ಸ್ಥಾಪನೆ ಮಲ್ತೆರ್ ಪಂದ್ ನಿಕುಲು ಕೇನುವರ್. ಅಪಗ ಅಕುಲು ತಬ್ಬಿಬ್ಬಾಪೆರ್. ದೇವತೆಲ್ನ ಪೂಜೆ ಮಲ್ಪುವೆರ್ ಪಂದ್ ಇತ್ತ್ಂಡ ದೇವತಾ ಧರ್ಮದಕುಲಾಯೆರ್ ಅತ್ತೆ ಆಂಡ ತೆರಿಯೊನುಜೆರ್. ಇಂದು ಸಹ ನಾಟಕಡ್ ನಿಗದಿಯಾದುಂಡು. ನಿಕಲ್ನ ಬುದ್ಧಿಡ್ ಸಂಪೂರ್ಣ ಜ್ಞಾನ ಉಂಡು. ನಿಕುಲು ತೆರಿಯೊಂದರ್ ಸುರುಕು ಎಂಕುಲು ಸೂರ್ಯವಂಶಿಯಾದಿತ್ತ ಐರ್ದ್ ಬೊಕ್ಕ ಬೇತೆ ಧರ್ಮದಕುಲು ಬರ್ಪೆರ್. ಎಂಕುಲು ಪುನರ್ಜನ್ಮನ್ ದೆತೊನೊಂದು ಬರ್ಪ. ನಿಕ್ಲೆಡ್ಲ ಕೆಲವೆರ್ ಯಥಾರ್ಥ ರೀತಿರ್ದ್ ತೆರಿಯೊಂದರ್. ಶಾಲೆಡ್ಲ ಸಹ ನಿಕುಲು ಕೆಲವು ವಿದ್ಯಾರ್ಥಿಲ್ನ ಬುದ್ಧಿಡ್ ಮಸ್ತ್ ಎಡ್ಡೆ ಕುಲ್ಲುಂಡು. ಕೆಲವೆರ್ನ ಬುದ್ಧಿಡ್ ಕಡಿಮೆ ಕುಲ್ಲುಂಡು. ಮುಲ್ಪಲ ಸಹ ಏರ್ ಅನುತ್ತೀರ್ಣ ಆದುಪ್ಪೆರೋ ಅಕುಲೆಗ್ ಕ್ಷತ್ರಿಯೆರ್ ಪಂದ್ ಪನೊಡಾಪುಂಡು. ಚಂದ್ರವಂಶಡ್ ಪಿದಡ್ದ್ ಪೋಪೆರ್. ರಡ್ಡ್ ಕಲೆಕುಲು ಕಡಿಮೆ ಆಂಡತ್ತೆ. ಐನೆರ್ದಾವರ ಸಂಪೂರ್ಣ ಆಯೆರೆ ಸಾಧ್ಯ ಇಜ್ಜಿ. ನಿಕಲ್ನ ಬುದ್ಧಿಡ್ ಬೇಹದ್ದುದ ಚರಿತ್ರೆ ಭೂಗೋಳ ಉಂಡು. ಈ ಶಾಲೆಡ್ ಅಂತೂ ಸ್ಥೂಲವಾಯಿನ ಇತಿಹಾಸ ಭೂಗೋಳನ್ ಓದಾವೆರ್. ಅಕುಲು ಮೂಲವತನ ಸೂಕ್ಷ್ಮವತನ ತೆರಿಯೊಂದಿಜ್ಜೆರ್. ಇಂದು ಸಾಧು ಸಂತ ಅಂಚಿನಕಲ್ನ ಬುದ್ಧಿಡ್ ಇಜ್ಜಿ. ನಿಕಲ್ನ ಬುದ್ಧಿಡುಂಡು ಮೂಲವತನೊಡು ಎಂಕುಲು ಆತ್ಮ ಆದುಲ್ಲ. ಇಂದು ಸ್ಥೂಲವತನವಾದುಂಡು. ನಿಕಲ್ನ ಬುದ್ಧಿಡ್ ಸಂಪೂರ್ಣ ಜ್ಞಾನ ಉಂಡು. ಮುಲ್ಪ ಸ್ವದರ್ಶನ ಚಕ್ರಧಾರಿಲ್ನ ಸೈನ್ಯ ಕುಲ್ದುಂಡು. ಈ ಸೈನ್ಯ ಬಾಬಾ ಬೊಕ್ಕ ಚಕ್ರನ್ ನೆನಪು ಮಲ್ಪುಂಡು. ನಿಕಲ್ನ ಬುದ್ಧಿಡ್ ಜ್ಞಾನ ಉಂಡು. ಒರಿಲೆಕ ಒವ್ವೇ ಆಯುಧೊಲಿಜ್ಜಿ. ಜ್ಞಾನೊರ್ದು ಸ್ವಯಂ ದರ್ಶನ ಆದುಂಡು. ಬಾಬಾ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನ್ ತೆರಿಪಾವೆರ್. ಇತ್ತೆ ಬಾಬನ ಆಜ್ಞೆಯಾದುಂಡು. ರಚಯಿತನ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು. ಏರೇತ್ ಸ್ವದರ್ಶನ ಚಕ್ರಧಾರಿ ಆಪೆರ್ ಬೇತೆಕ್ಲೆನ್ ಮಲ್ಪುವೆರ್ ಆತ್ ಹೆಚ್ಚಿನ ಪದವಿ ತಿಕ್ಕುಂಡು. ಇಂದು ಸಾಮಾನ್ಯ ಪಾತೆರ ಆದುಂಡು. ಕೃಷ್ಣಗ್ ಭಗವಂತೆ ಪಂದ್ ಪಂಡ ಸಾಧ್ಯ ಇಜ್ಜಿ. ಕೃಷ್ಣಗ್ ಅಪ್ಪ ಪಂದುಲ ಪನ್ಪುಜೆರ್. ಆಸ್ತಿಲ ಬಾಬರ್ದೇ ತಿಕ್ಕುಂಡು. ಪತಿತ ಪಾವನೆ ಪಂದ್ ಬಾಬಾಗೆ ಪನೊಡಾಪುಂಡು. ಆರ್ ಬರ್ನಗನೆ ಎಂಕುಲು ಪಿರ ತಿರುಗುದು ಶಾಂತಿಧಾಮಗ್ ಪೋಪ. ಮನುಷ್ಯೆರ್ ಮುಕ್ತಿಗಾದ್ ಏತೊಂಜಿ ತರೆ ಹಾಳ್ ಮಲ್ತೊನ್ನೆರ್. ನಿಕುಲು ಏತ್ ಸಹಜವಾದ್ ತೆರಿಪಾವರ್ ಪನ್ಲೆ. ಪತಿತ ಪಾವನೆ ಪರಮಾತ್ಮ ಆದುಲ್ಲೆರ್. ಕುಡ ಗಂಗಾ ಸ್ನಾನ ಮಲ್ಪೆರೆ ಕುಡ ದಾಯೆಗ್ ಪೋಪೆರ್. ಗಂಗಾ ಸುದೆತ ತೀರೊಡು ಪಂಡ ಗಂಗಾ ಸುದೆತ ಕೈತಲ್ಡ್ ಪೋದು ಅಲ್ಪನೆ ಎಂಕುಲು ಶರೀರನ್ ಬುಡ್ಪ ಪಂದ್ ಕುಲ್ಲುವೆರ್. ಬಂಗಾಲದಕುಲ ಸಹ ಸೈಪುನ ಸಮಯಡ್ ಪೋದು ಗಂಗೆಡೆ ಹರಿನಾಮನ್ ಜಪ ಮಲ್ಪುವೆರ್. ಮುಕ್ತಿ ಮುಕ್ತಾದ್ ಬುಡಿಯೆರ್ ಪಂದ್ ತೆರಿವೆರ್. ಇತ್ತೆ ಆತ್ಮ ಅಂತೂ ಪಿದರ್ದ್ ಪೋಂಡು ಅವು ಪವಿತ್ರ ಆಯಿಜಿ. ಆತ್ಮನ್ ಪವಿತ್ರವಾದ್ ಮಲ್ಪುನಾರ್ ಬಾಬನೇ ಆದುಲ್ಲೆರ್. ಅರೆನೇ ಲೆಪ್ಪುವೆರ್. ಇತ್ತೆ ಬಾಬನ ಬಾಬಾ ತೆರಿಪೆರ್ ಏನನ್ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು. ಬಾಬಾ ಬತ್ತುದು ಇಡೀ ಪ್ರಪಂಚನು ಪೊಸತಾದ್ ಮಲ್ಪುವೆರ್. ಒರಿ ಲೆಕ್ಕನೆ ಒವ್ವೇ ರಚನೆನ್ ರಚನೆ ಮಲ್ತಿಜೆರ್. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾ ಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಡ ವಾ ಗುಣಕುಲುಂಡೋ ಐನ್ ಸ್ವಯಂಡು ಜಿಂಜವನೊಡಾಪುಂಡು. ಪರೀಕ್ಷೆಗ್ ಸುರುಕೆ ಪುರುಷಾರ್ಥ ಮಲ್ತುದು ಸ್ವಯಂ ಸಂಪೂರ್ಣ ಪಾವನ ಮಲ್ಪೊಡಾಪುಂಡು. ಇಂದೆಟ್ ಯಾನೆ ಮಾತೆಲ್ನ ತೆರಿದೆ ಪಂದ್ ತೆರಿಯೊನ್ರೆ ಬಲ್ಲಿ. ರಡ್ಡ್ ಸ್ವದರ್ಶನ ಚಕ್ರಧಾರಿಲು ಆವೊಡು ಬೊಕ್ಕ ಬೇತೆಕ್ಲೆನ್ ಮಲ್ಪೊಡು. ಬಾಬಾ ಬೊಕ್ಕ ಚಕ್ರನ್ ನೆನಪು ಮಲ್ಪೊಡಾಪುಂಡು. ಬೇಹದ್ದುದ ಬಾಬನ ಮೂಲಕ ಬೇಹದ್ದುದ ಪಾತೆರೊನು ಕೇನ್ಲೆ. ತಮ್ಮ ಬುದ್ಧಿನ್ ಬೇಹದ್ದುಡು ದೀವೊನೊಡಾಪುಂಡು. ಹದ್ದುಡು ಬರ್ರೆ ಬಲ್ಲಿ. ವರದಾನ ಸ್ವಸ್ಥಿತಿತ ಮೂಲಕ ಪರಿಸ್ಥಿತಿದ ಮಿತ್ತ್ ವಿಜಯ ಪ್ರಾಪ್ತಿ ಮಲ್ಪುನಂಚಿನ ಸಂಗಮಯುಗಿ ವಿಜಯ ರತ್ನಭವ. ಪರಿಸ್ಥಿತಿದ ಮಿತ್ತ್ ವಿಜಯ ಸಾಧನೆ ಮಲ್ಪೆರೆ ಸಹಜ ಸಾಧನವಾದುಂಡು. ಸ್ವಸ್ಥಿತಿ ಈ ದೇಹಲ ಸಹ ಪರ ಆದುಂಡು. ಸ್ವಾತ್ ಸ್ವಸ್ಥಿತಿ ಬೊಕ್ಕ ಸ್ವಧರ್ಮ ಸದಾ ಸುಖದ ಅನುಭವ ಮಲ್ಪವುಂಡು. ಬೊಕ್ಕ ಪ್ರಕೃತಿ ಧರ್ಮ ಅರ್ಥಾತ್ ಪರಧರ್ಮ ಪಂಡ ದೇಹದ ಸ್ಮೃತಿ ಒವಾಂಡಲ ಒಂಜಿ ಪ್ರಕಾರದ ದುಃಖದ ಅನುಭವ ಮಲ್ಪವುಂಡು. ಆಯ್ನೆರ್ದಾವರ ಏರ್ ಸದಾ ಸ್ವಸ್ಥಿತಿ ಉಪ್ಪುವೆರ್ ಅಕುಲು ಸದಾ ಸುಖದ ಅನುಭವ ಮಲ್ಪವೆರ್. ಅಕಲ್ನ ಕೈತಲ್ ದುಃಖದ ಅಲೆಲ ಬರ್ರೆ ಸಾಧ್ಯ ಇಜ್ಜಿ. ಅಕುಲು ಸಂಗಮಯುಗಿ ವಿಜಯ ರತ್ನ ಆದ್ ಉಡ್ಪೆರ್. ಸ್ಲೋಗನ್ ಪರಿವರ್ತನೆದ ಪರಿವರ್ತನೆದ ಶಕ್ತಿದ ಮೂಲಕ ವ್ಯರ್ಥ ಸಂಕಲ್ಪದ ಪ್ರವಾಹ ಅಲೆನ್ ಸಮಾಪ್ತಿ ಮಲ್ಪುಂಡು. ಅವ್ಯಕ್ತ ಸೂಚನೆ ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯಾಲೆ. ಜನ ಪನ್ಪೆರ್ ಒಲ್ಪ ತೂಂಡಲ ಅಲ್ಪ ನಿಕುಲೇ ನಿಕು ಈರೇ ಈರ್. ಬೊಕ್ಕ ಎಂಕುಲು ಪನ್ಪ ಎಂಕುಲು ಎಂಚಿನ ಮಲ್ಪ ಅಲ್ಪ ಪೋಪ. ಬಾಬಾ ಜೊತೆ ಇತ್ತದೇ ಉಲ್ಲೆರ್ ಅರ್ಥಾತ್ ನಿಕುಲೇ ನಿಕುಲು ಪಂಡ ಈರೇ ಈರ್. ಎಂಚ ಕರ್ತವ್ಯ ಜೊತೆ ಉಂಡು ಅಂಚೆನೆ ಪ್ರತಿ ಕರ್ತವ್ಯ ಮಲ್ಪವನಾರ್ಲ ಸದಾ ಜೊತೆ ಉಲ್ಲೆರ್. ಮಲ್ಪವನಾರ್ ಬೊಕ್ಕ ಮಲ್ಪವನಕುಲು ರಡ್ಡ್ ಜನ ಕಂಬೈಂಡ್ ಆದುಲ್ಲೆರ್. ಅಚ್ಚ ಓಂ ಶಾಂತಿ.